ಗಡ್ದಡು ಬ್ರಹ್ಮಕಲಶ ಆಪುಂಡು ಬೊಕ್ಕ ಅವಲಿ ಏರ್ಲ ಉಪ್ಪುಜೆರ ಅಂಚಾಯರ ಬಲ್ಲಿ ನಿಚ್ಚಲ ಕಾರ್ಯಕ್ರಮ ನಡ್ತೊಂದಿಪ್ಪುಡು ಭಕ್ತರು ನಿಚ್ಚಲ ದೇವಸ್ಥಾನಕ್ಕೆ ಪೋವೊಂದಿಪ್ಪುಡುಂದು ನಮ್ಮ ಕುಡ್ಲ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೆರ ಪಂತೆರ ಇರುವೈಲ್ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ನಡತಿನ ಬ್ರಹ್ಮಕಲಶ ನೀಲಕಂಠ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಶೆಡ್ಡೆ ಮಂಜುನಾಥ ಭಂಡಾರಿ ಪಾತಿರ್ದು ದಿನ ದೇವಸ್ಥಾನಗೂ ಪೋಂಡ ಎಡ್ಡೆ ಅವು ಸಾಧ್ಯ ಆಯ್ಜಿಂಡ ವಾರಗೊರ ಆಂಡಲ ದೇವಸ್ಥಾನಗೂ ಜೋಕ್ಲಿನ ಕಡಪುಡ್ನ ಮನಸ್ಸನ್ನು ದೇವರ ಕೊರುಡು ಮೊಬೈಲ್ ಟಿವಿ ತುಪ್ಪನ ಕಮ್ಮಿ ಮಲ್ಪೊಡು ಮೊಬೈಲ್ ಹಿಡ್ದಾವ್ರ ಸಾದಿಡು ಏರೇರೆಗ್ ತಾಂಟುವೆರಂದು ಗೊತ್ತಾಪುಜಿಂದು ಆರ್ಪಂಡೆರ ನಲ್ಲ ಎಡ್ಡೆ ಆಪನ ಲಕ್ಷಣ ಸೋಜಿನ ನೀಕು ಮಾತ ಊರ್ದಕ್ಲು ಮಸ್ತ್ ಸಾಕಾರ ಮಲ್ತು ದುಪ್ಪಾರು ಅಣ್ಣ ನನ್ನಲ್ಲ ದಾಯಕಂಡೆ ಎಂಕುಲೊಂಜಿ ದೇವರಿಗೆ ಎಂಕುಲ ಜೋಕುಲೆ ನಂಜಿ ಒಂಜಿ ವಾರೊಕರ ಆಂಡಲ ಕಡಪು ನಂಚಿನೊಂಜಿ ಯೋಗ ನಿಕ್ಲೆ ಮಾತ ತಿಕ್ಕಾಡು ಇನ್ನಿತ್ತ ಜೋಕುಲು ದೇವಸ್ಥಾನಕ್ಕೂ ಬರ್ರೆ ತಯಾರಿದ್ದೀರಿ ಇಲ್ಲಲಿತನ ಟಿವಿದ ಪೆಟ್ಟಿಗೆಗೆ ಬೋಡಂಡ ಕೈ ಮುಗಿದು ಕುಲ್ಲೇರು ಕುರ್ಲುದ ಇನ್ನಿತ್ತ ಸೀನ್ ಬರಡು ನೇನು ಮಾತು ಆಯ್ನಾತ್ ಕಡಿಮೆ ಮಲ್ಪಾಲಿ ನಮ್ಮ ಕುಡ್ಲದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೆರ ಪಾತಿರ್ದು ಈ ದೇವಸ್ಥಾನಕ್ಕೆ ಪುದರ ಬರಿಯರೆ ಮಸ್ತ್ ಕೆಲಸ ಮಲ್ತಿನ ಸೇವಾ ಸಮಿತಿಗೂ ಸೊಲ್ಮಿಸಂದಾವೆ ಗಡ್ದಡು ಬ್ರಹ್ಮಕಲಶ ಆಪುಂಡು ಐದು ಬುಕ್ಕ ಪೂಜೆ ಮಲ್ಪುನಕ್ಲೇನು ಬುಡುಂಡ ಬೇತಿಗೆ ಏರ್ಲ ಅವಲು ಪೂಜೆರ ಅಂಚಾಯರ ಬಲ್ಲಿ ನಿಚ್ಚಲ ದೇವಸ್ಥಾನಕ್ಕೆ ಪೋವುಡು ಜೋಕ್ಲೆನು ಲೆತ್ತೊಂದು ಪೋವುಡು ಒಂದು ಪಂಡಿರ ಮಸ್ತ್ ದೇವಸ್ಥಾನ ಎಂಕಲ್ ಸಾಧಾರಣ ಕುಡ್ಲರ ಪೇಂಟೆ ಆವಡ್ ಪಿದೇದ ಪೂರ ದೇವಸ್ಥಾನ ಎಲ್ಲ ಬ್ರಹ್ಮಕಲಶೋತ್ಸವ ಮನ್ಪ ಬಾರಿ ಗರ್ದಡ್ ಬ್ರಹ್ಮಕಲಶ ಆಪುಂಡು ಆಂಡ ಬ್ರಹ್ಮಕಲಶ ಆಯ್ನೆಡ್ ಬೊಕ್ಕ ಅವಳು ದಾದ ಪಂಡ ಖಾಲಿ ಉಲೇದ ತಂತ್ರಿ ವರ್ಗದಕ್ಕಲೆ ಆ ಭಟ್ರನಕಲೆನ್ ಬುಡ್ಡ ಊರ್ದಕ್ಕೆಲ್ಲ ಬರ್ಪಿನ ಭಾರಿ ಅಪೂರ್ಪ ಒಂದು ಇಂಚಾರೆ ಬಲ್ಲಿ ಒಂದು ನಿರಂತರ ಮುಲ್ಪ ದಾದ ಪಂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದೇವರಿಗೆ ಇಷ್ಟ ಏನ ಓಲ ಸೇವೆ ದಯ ಪಂಡ ಐತಿ ಯಕ್ಷಗಾನ ಬರ್ಕೊಂಡು ಸಂಗೀತ ಬರ್ಕೊಂಡು ಅದು ಓ ಕಾರ್ಯಕ್ರಮ ನಿರಂತರ ಅವು ಆವನ್ನಾಗ ಈ ಊರ್ದ ಜೋಕ್ಲಿನ ಐಟು ಪಾಲ್ಗೆ ತೊಂದರೆ ಮಾಡ್ತಿಲ್ಲ ಅಕ್ಕಲಿಗೆ ಖುಷಿ ಹಾಕೊಂಡು ಅಕ್ಕಲು ಹೊರ ಬರ್ತಿದ್ದ ಐಟು ಪಾಲ್ಗೆ ತೊಂದಾಡ ಕುಡಾತ ಅಕ್ಕಲಿಗೆ ಆ ಕಾರ್ಯಕ್ರಮ ಅಕ್ಕಲಿಗೂ ಗೊತ್ತಾಗ್ಬೋದು ಶ್ರೀಪತಿ ಭಟ್ರ ಗುರ್ಕರ್ಮೆದ ಭಾಷಣ ಮಲ್ತಿರ ಕ್ರೈಸ್ತ ಧರ್ಮಗೂ ನಮ್ಮ ಆಲೋಚನೆ ಮಲ್ತಿನಲ್ಲ ಐಕ್ಲ ಇಪ್ಪುಣಿ ಕೇವಲ 2200 ವರ್ಷ ಅಣ್ಣ ನಮ್ಮ ಈ ಮನುಕುಲಕ್ಕೂ ಮಾನವ ಧರ್ಮನ ಕೊರ್ತನ ಚಿತ್ತನ ಶ್ರೇಷ್ಠವಾದ ಧರ್ಮನೇ ನಮ್ಮ ಭಾರತೀಯ ಸಂಸ್ಕೃತಿ ಮುಂದಕ್ಕೆ ಈತೆ ವರ್ಷದ ಲಿಮಿಟ್ ಏರ್ಲ ಪಂತನಾಕುಲಿಜ್ಜಿ ಮನುಕುಲಕ್ಕೂ ಮನುಷ್ಯ ರೀತಿ ಯಾವ ರೀತಿ ಇಪ್ಪೋಡು ಯಾವ ರೀತಿ ನಮ್ಮ ಬದುಕೋಡು ಯಾವ ರೀತಿ ಸಂಸ್ಕಾರ ಜೋಕ್ಲೆ ಕೊರಡು ಪಂಪಣನೆ ನಮ್ಮ ವೇದದಲ್ಲಿ ಹಿಡ್ದವರ ಆ ರಾಮಾಯಣ ಮಹಾಭಾರತ ಈ ವಿಚಾರಲ್ಲಿ ಹಿಡ್ದವರ ನಂಗೆ ಎಡ್ಡೆ ಒಂದು ಸಂಸ್ಕೃತಿ ಸಂಸ್ಕಾರ ಇತ್ತಿನ ಹಿಡ್ದವರ ಸಾವಿರಾರು ವರ್ಷದ ಇತಿಹಾಸ ಇತ್ತಿನ ನಮ್ಮ ಈ ಭರತ ಖಂಡ ಭಾರತ ದೇಶ ಭಾಳ ಶ್ರೇಷ್ಠ ರೀತಿಯ ಅಭಿವೃದ್ಧಿಯ ಒಂದು ಇಪ್ಪಣೆ ನಮ್ಮ ಇನ್ನು ತೂವೊಂದುಲ್ಲ ಉದ್ಯಮಿಲಾಯಿನ ಸೇಸಪ್ಪ ಕೋಟ್ಯಾನ್ ಪಚ್ಚಿನಡ್ಕ ಮೇಘನಾಥ್ ಶೆಟ್ಟಿ ಬೆದ್ರದ ವೆಂಕಟರಮಣ ಹನುಮಂತ ದೇವಸ್ಥಾನದ ಟ್ರಸ್ಟಿ ಶಿವಾನಂದ ಪ್ರಭು ಡಾಕ್ಟರ್ ಮುರಳೀಕೃಷ್ಣ ಇರುವೈಲ್ ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಸತೀಶ್ ಚಂದ್ರ ಸಾಲ್ಯಾನ್ ಪಾಣಿಲ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಪೂವಪ್ಪ ಸಾಲ್ಯಾನ್ ಮರ್ಯಾದಿ ಗುರ್ಕಾರ್ಯರು ಭುಜಂಗಾರ್ ಶೆಟ್ಟಿ ಪಾಲ್ದೆ ತೊಂಡಿರ